ಮಾತೆರೆಗ್ಲ ನಮಸ್ಕಾರ. ಪ್ರೀವಿ ಬ್ಲಾಗ್ಸ್ಗೆ ಸ್ವಾಗತ. ಇನಿ ಐತಾರ ಸೊ ಅಂಚಾದೊಂಚೂರು ಮೈಂಡ್ ರಿಲೀಫ್ ಉಪ್ಪಡ್ ಪಂದ್ ಅಡಿಯರ್ ಫಾಲ್ಸ್ಗೆ ಪೋಂದುಲ್ಲ ಮಸ್ತ್ ಶೋಕುಂಡು ಎಂಚುಂಡು ಪಂದ್ ಯಾನಿಕ್ಲೆ ತೋಜ್ಪಾವೆ ಬಲೆ. ಓಲೊಂದು ಗೊತ್ತಿಜ್ಜಿ ಇಂದ ಏರ್ನ ಇಲ್ಲಕ್ಕೆ ಪೋಯ್ಲ ಕಾವೊಂದುಂಡು ಅಂಚನೆ ನೀರು ಬೂರ್ನ ಸೌಂಡ್ಲಕ್ಕೆ ಏನೊಂದುಂಡು ಮಸ್ತ್ ಶೋಕುಂಡು ಪ್ಲೇಸ್. ಫೈನಲ್ ನಮಗೆ ಗೊತ್ತಾಂಡು ನಮ್ಮ ಅಡಿಯರ್ ಫಾಲ್ಸ್ಗೆ ತೇರ್ನ ಇಲ್ಲಕ್ಕೆ ಬೈದ ಪಂದ್. ಹಾಂ ಸರಿ ಓಕೆ ಥ್ಯಾಂಕ್ ಯು. ಟ್ರ್ಯಾಕ್ ಇಡು ಸರ್ತ ಪೋಡಿಗೆ ಅಪ್ಪಕ್ಕ ತಿಕ್ಕೊಂಡು ನಮ್ಮ ಫಸ್ಟ್ಗೆ ಬರ್ತಿನ ರೋಡ್ ಮಿಸ್ ಆಂಡ್ ಇದು ಫಾಲ್ಸ್ಗೆ ಪೋಪುನ ಪ್ಲೇಸ್ ಅತ್ತು. ಇದು ಏನ ಇಲ್ಲಾಗ ಪೋಪುನ ಪ್ಲೇಸ್. ಸೊ ಮತ್ತೆ ನಮ್ಮ ಬೇಗ ಬೇಗ ಪೋಂದಿಲ್ಲ 5 ಗಂಟೆ ಆಂಡು ಆ ವಿಡಿಯೋ ಮಂತೊಂದುಲ್ಲ ಅಂಚನೆ ಇತ್ತೆ ಪೋಡು ಟ್ರೈನ್ಲ ಬರ್ಪುಲ ಕಾಪುಲು ಪೋಡಿಗೆಲ್ಲ ಹಾಪುಲು. ಸೊ ಅಂಚದು ಮೊಕದಲ್ಲ ಇಜ್ಜಿ ಪಂಡ ಪೋಡಿಗೆ ಹಾಪುನು ಟ್ರೈನ್ ಬರ್ಪುನು ಬಂದು ಟ್ರೈನ್ ಉಂಡೆ ಇಜ್ಜತೆ. ನಮ್ಮಿತ್ತ ರೀಚ್ ಆವೊಂದುಲ್ಲ ಪ್ಲೇಸ್ಗೆ. ಎಸ್ ನಮ್ಮೈತೆ ಫೈನಲಿ ಪ್ಲೇಸ್ ರೀಚ್ ಆಯ. ಮಸ್ತ್ ಜನ ಉಳ್ಳೇರು. ನಾವೈತೆ ತೋಡು ರಿಸ್ಕ್ ದ ಪ್ಲೇಸ್ ಇಟ್ಟು ಪೋಂದುಲ್ಲ ದಯಪಂಡ ಟ್ರೈನ್ ಮೀನು ಎದುರುಡು ಮೀನು ಬತ್ತಂಡ ನಮ್ಮ ಕಡ್ಡ ಕಡಪೆರ್ಲ ಜಾಗ ಇಜ್ಜಿ ಇದು ಬೆಟರ್ ಆಪ್ಷನ್ ಸೈಡ್ போய் ದಯಪಂಡ ಟ್ರೈನ್ ಬತ್ತಂಡಲ್ಲ ನಮಕ್ ಕಡಪೆರ ಜಾಗ ಇಜ್ಜಿ. ಇದು ಅಡ್ಡ ತೋಜುಜಿ. ಹಾಯ್ ಯಾರು ಇಳಿದಲೆ ಇದೇ ನಮ್ಮ ಫೈನಲಿ ನಮ್ಮ ಒಂದು ಪ್ಲೇಸ್ಗೆ ಅಡ್ಯಾರ್ ಫಾಲ್ಸ್ಗೆ ರೀಚ್ ಆಯ. ಸೊ ಖುಷಿ ಆದಂತಲೇ ಗ್ರೀನರಿ ಮತ್ತು ಎಂಚ ಮಸ್ತ್ ಶೋ ಕೊಡತ್ತೆ. ನಿಕ್ಲೆಗ್ ಸೌಂಡ್ ಕೇನೋದಪ್ಪು ನೀರು ಬೂರ್ನ ಹೆಂಗೆ ಗೊತ್ತಿಜ್ಜಿ ಎತ್ಮಲ್ಲ ಫಾಲ್ಸ್ ದಾದ ವಿಷಯ ಬಂದು ಬಾಲೆಲ್ಲ ಪ್ರೀತಿನ ಎದುರುಡು ಪೋಂದಿಲ್ಲ. ಮಸ್ತ್ ಇಜ್ಜಿ ಚೂರೆ ಪೋಯರಪ್ಪುನು ಯಾನಿಗೆ ಮಸ್ತ್ ಪೋಯರುಂಡು ಬಂದು ಅಂಚದಾಲ ಫೀಲ್ ಆಯ್ಜಿ. ಖುಷಿ ಅಂಡು ಫ್ಯಾಮಿಲಿ ಜೊತೆಗೆ ಬರುಲಿ ಅಂಡ ಫಾಲ್ಸ್ ಎಲ್ಲ ತೋಜೊಂದಿಜ್ಜಿ ಇಂಚಿನಾಲಿಟ್ಟು ತೋಡು ಎಂಚೋಂಡು ದಾದ ಗೊತ್ತಿದ್ದು ವಿಷಯ ಯೂಟ್ಯೂಬ್ ಮಾತ್ರ ತೂದಿತ್ತ. ವಾವ್ ಈ ಡ್ರೆಸ್ಸೇ ಆಂಬ್ಲದೆ ಬ್ಯೂಟಿಫುಲ್ ವ್ಯೂ ಅಡ್ಯಾರ್ ಫಾಲ್ಸ್. ಪ್ರೀತು ಪೋಂದುಲ್ಲೆರ ಮಿಯರೆ ಮಸ್ತ್ ಕೇರ್ಫುಲ್ ಅದು ಕೊಡು ತಾಗುಂಡು ತಾಗಣ. ಓ ಶಿಟ್
ಪ್ರೀತಿಗೂ ಕಾರಿಗೆ ಗಾಯ ಆತಿನಿಡ್ದು ಇಲ್ಲಕ್ಕೆ ಪೋಯರ ಡಿಸೈಡ್ ಮಂತ ಬಾಲೆಗಂತೂ ಮಸ್ತ್ ಖುಷಿ ಆಂಡು ನೀರಿಡ್ಕೊಬೋದು ಅಂಚನೆ ಈ ವ್ಲಾಗ್ನ ಇಡಗೆ ನಾನು ಮುಗಿತೊಂದುಲ್ಲೆ ಟಾಟಾ ಟೇಕ್ ಕೇರ್ ಬಾಯ್.